ಸೊಲ್ಮೆಲು ದೂರ ಬಿದಾಡ್ನಿ. ಫೈನಲಿ ಇನಿ ಶನಿವಾರ, ಶನಿವಾರದಾನಿ ನಮ್ಮ ಮಂಗಳೂರು ದಸರಾ ನಮ್ಮ ಕುದ್ರೋಳಿ ಪಿದಾಡಿಯ. ಬಾರಿ ಲೇಟ್ ಆದ್. ಇಂದು ಫಸ್ಟ್ ಟೈಮ್ ಇದು ಲೇಟ್ ಆದ್. ಗಂಟೆ ಏಲ ಒಂದು ಬತ್ತುಂಡು. ಸಾಟರ್ಡೆ ಅಂಚ ಲೇಟ್ಗೆ. ಶನಿವಾರ ಐತಾರ, ಶನಿವಾರ ಐತಾರ ಪಂಡು ಪಂಡುದು ಎಂಚಲ ಶನಿವಾರನೇ ಪಿದಾಡ್ಂಡು. ದಾದೆ ದೋಕುಲು ದೋಕುಲ್. ಚಪ್ಪಲ್ ಗಾಡಿ ದೀಪುಂಡು. ಹೌದಾ? ಜೋಕುಲು ತಾತ ಒಂಜಿ ಏಸ ಬತ್ತುಂಡು. ರಡ್ಡೆ ಬೋದಿತ್ತ ಅಂಚ ಇನಿತ ಏಸ ಅನ್ನಿಕ್ಲೆ ತೋಜಾಯರ ಆಯ್ಜಿ. ಉಚ್ಚಿಲ ಪುನ ಬೇಗ ಪೋತ ಬನ್ನ ಲೇಟ್ ಆದ್ ಪೆರ್ಮಾರಿ ಇತ್ತುಂಡು. ಇಜ್ಜತ ನಂದುವೇ ಪ್ಲೇಸ್ ಪೆರ್ಮಾರಿ ಇತ್ತಿ ನಿಜ್ಜತಂಬ ಪೆರ್ಮಾರಿ. ಒಂಜಿ ಲೀಟರ್ ಡೀಸೆಲ್ ಕಂತಿಲೆ ಪಂತೆ ಕಂದು ಜೇರ್ ನಾನಲ್ಲ. ಆಯುಧ ಪೂಜೆಗೆ ತಯಾರಿ. ಸರ್ವಿಸ್ ಸ್ಟೇಷನ್ ತುಲ್ಲನೆ. ನಮ್ಮ ಕುಡ್ಲ ಇತ್ತೆ ನಮ್ಮ ಎಲ್ಯುಪ್ಪುನಗ ಇತ್ತಿಲಕ ಇಜ್ಜಿ. ಪರಿವರ್ತನೆ ಜಗದ ನಿಯಮದ ಪರಿವರ್ತನೆ ಲಾವುಡು, ಅಭಿವೃದ್ಧಿ ಲಾವುಡು. ಒಂತೆ ಜಾಸ್ತಿ ಅಭಿವೃದ್ಧಿ ಆತನಂದು ಪನೊಲಿ ನಮ್ಮ ಕುಡ್ಲ. ದಸರಾಗ್ ಪಿದಡೋಡಾಂಡ, ಸ್ಪೆಷಲಿ ಸ್ಯಾಟರ್ಡೆ ಸಂಡೇ ಬರೋಡಾಂಡ ನಿಕ್ಲೊಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಜಾಸ್ತಿಯೇ ಬರು, ಜಾಸ್ತಿಯೇ ಬೇಗ ಪಿದಡೋಡು. ದಾಯೆ ಪಂಡ ಆತ್ ಟ್ರಾಫಿಕ್ ಜಾಮ್ ಆತ್. ನಮ್ಮ ಟ್ರಾಫಿಕ್ಡ್ ಬ್ಲಾಕ್ ಆಪ. ಎಂಕ್ಲೆಗ್ ನಂತೂರುಡ್ದು ಒಂಜಿ ಟ್ರಾಫಿಕ್ ಮೂಜಿ ಸಲ ಒಂಜಿ ಐನೈನ್ ಏಳೇಳು ನಿಮಿಷ ಆವಾಂದ್ ಆತ್ ಉಂತೆರೆ ತಿಕ್ಕುದುಂಡು. ಎಂಕ್ಲೆಗ್ ಮೂಜಿ ಟ್ರಾಫಿಕ್ ಜಾಮ್ ತಿಕ್ಕುಂಡು. ಒಂಜಿ ಸಿಗ್ನಲ್ ತಿಕ್ಕುಂಡು, ಒಂಜಿ ನಂತೂರು, ಬೊಕ್ಕೊಂಜಿ ಕೆ ಪಿ ಟಿ, ಬೊಕ್ಕೊಂಜಿ ಬೊಕ್ಕೊಂಜಿ ಒವು ನೆನಪಾಪುಜಿ. ಆಂಡ ಎಂಕ್ಲೆ ಕೆ ಪಿ ಟಿನಿ ತಿಕ್ಕಿಜ್ಜಿ. ಸಾಲೆನ್ ಬೊಕ್ಕೊಂಜಿ ಸಾದಿಡೆ ಬತ್ತೆರ್. ಫೈನಲಿ ನಮ ಮಂಗಳೂರು ದಸರಾಗ್ ಬತ್ತ. ಮಂಗಳೂರು ದಸರಾ ಪಂಡ ಒಂಜಿ ಕಣ್ಣುಗೊಂಜಿ ತೋಜುನನೆ ಮಾತೆರೆಗ್ಲ. ಆ ಮಂಗಳೂರು ಫುಲ್ ಮಿಂಚಿಂಗೆ ಲೈಟಿಂಗ್ಸ್. ಖಾಲಿ ಒಂಜಿ ಮಂಗಳೂರು ತಿರ್ಗುದು ಬತ್ತುಂಡ ಯಾವು. ಇಡೀ ಮಂಗಳೂರುನು ಸ್ಟೇಟ್ ಬ್ಯಾಂಕ್ ಆ ಒಂದು ಏತ್ ಮಾತ ರೋಡ್ ಉಂಡು ತೂಲೆ, ಮೈನ್ ಮೈನ್ ರೋಡ್. ಆ ರೋಡ್ ಪೂರ ಸುತ್ತೊಂದು ಬತ್ತುದು ಒಂಜಿ ಲೈಟಿಂಗ್ ದ ವೀಡಿಯೋ ಮಲ್ತುಂಡನೇ ಯಾವುಂಡು. ತೂದಿಪ್ಪರ್ ನಿಕುಲು ಏತೋ ಉಂಡು ಅಂಚಿನ ಲೈಟಿಂಗ್ಸ್ ದ ಪೂರ ವೀಡಿಯೋ. ಆತೊಂಜಿ ಸೂಪರ್ ಉಂದು ಪನೊಲಿ. ಅಂಚಿನ ಒಂಜಿ ಮಂಗಳೂರು ರೈಸ್ ಒಂದಿಪ್ಪುಂಡು. ಆಂಡ ಎಂಕ್ ಮಂಗಳೂರು ದಸರಾದ ವ್ಲಾಗ್ ವೀಡಿಯೋ ಮಲ್ಪೆರೆ ಮನಸ್ಸೇ ಇಜ್ಜಿ. ದಾಯೆ ಪಂದ್ ಪನ್ಪೆ, ವೀಡಿಯೋ ತೂವೊಂದಿಪ್ಪುಲೆ. ಯಾನ್ ಮಂಗಲ್ ದೇವಿಗ್ಲ ಪೋದೆ ಕುದ್ರೋಳಿ ಬರೋಡು ನೆಂತೀನಿ. ಆಂಡ ನಮಕ್ ಮಸ್ತ್ ಟ್ರಾಫಿಕ್ ಪೂರ ತಿಗುದು ಮಸ್ತ್ ಲೇಟ್ ಆತ. ಐಕ್ ಬೊಕ ನನ ಕುಡ ಮಂಗಲ್ ದೇವಿ ಪೋದು ಬನ್ನಗ ಮೂಲು ಬೊಕ ರಶ್ ನಮಕ್ ಆವಂದ್. ಅಂಚ ಬೊಕ ಸೀದಾ ಕುದ್ರೋಳಿಗೆ ಬತ್ತ. ಈ ಕುದ್ರೋಳಿ ಲಾಲ್ಬಾಗ್ ಲೇಡಿಲ್ ಉಂಡತ, ಅಲ್ಪ ಬೊಕ್ಕ ಫುಲ್ ಜಾಸ್ತಿ ಲೈಟಿಂಗ್ಸ್. ಗೋಕರ್ಣನಾಥ ದೇವಸ್ಥಾನದ ದ್ವಾರ ಪಾಡ್ಬೆರತ. ಐರ್ದ್ ಬೊಕ್ಕ ಉಲಾಯಿ ಬನ್ನಗ ಒಂಜಿ ವೀಡಿಯೋ ಮಲ್ಪುಜಿ ಬಂದು ಕುಲ್ಂಡಲ್ ಉಂಡತೆ ಕೈ ಉಂತು ಸತ್ಯ. ಯಾನ್ ಈ ಸಲ ಮಂಗಳೂರು ದಸರಾದ ವೀಡಿಯೋ ಮಲ್ಪುಜಿ, ವ್ಲಾಗ್ ಮಲ್ಪುಜಿ ಇಂದ್ ಎನ್ನೆದುಪ್ಪುನು. ಆಂಡ ಎಂಕ್ ಕೈಯೇ ಉಂತುಜಿ. ಅವು ಅಂಚ ಒಂಜಿ ಲೈಟಿಂಗ್ಸ್ ಅವು ನಮನ್ ಒಯ್ಪುಂಡು ಪನ್ಪೆರತ, ಅಂಚ ಅಟ್ರಾಕ್ಷನ್. ಅವು ಒಂಜಿ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ನಮ್ಮ ಮುಲ್ಪ ರಡ್ಡ್ ಸೈಡ್ ಇಡ್ಲ ಗಾಡಿ ದೀತೆರ್. ನಮ್ಮ ಒಂಜಿ ಅಂಚಿ ಗಾಡಿ ದೀದ್ ಬೈದ ಮಸ್ತ್ ದೂರ. ಒಂತೆ ನಡತ್ಂಡಲ ಮಲ್ಲೆಜ್ಜಿ. ಈ ಟ್ರಾಫಿಕ್ ಬೂರುನ ಬೇಲೆ ಬೊರ್ಚಿ. ಬೊಕ್ಕ ಈ ಮಂಗಳೂರು ದಸರಾಂದ್ ಬನ್ನಗ ಮಾತೆರ್ನ ಕಣ್ಣುಗ್ ಒಂಜಿ ಕಣ್ಣೆದುರೊಂಜಿ ಬರ್ಪುನನೇ ದೃಶ್ಯ. ಆ ಲೈಟಿಂಗ್ಸ್ ಆವಡ್, ಆ ಒರ್ಂಬ ದೇವೆರ್ ಆವಡ್, ಆ ದೇವಸ್ಥಾನದ ಲೈಟಿಂಗ್ಸ್ ಆವಡ್, ಇಡೀ ನಮ್ಮ ಮಂಗಳೂರು ಲೈಟಿಂಗ್ಸ್ ಆವಡ್, ಪೂರೆರ್ಲೊಂಜಿ ಕಣ್ಣೆದುರು ಬರ್ಪುಂಡೆ. ಪಂಡ ಮಾತ ಟಿವಿಡ್ಲ ಪ್ರೋಗ್ರಾಮ್ಸ್ ಬರೊಂದಿಪ್ಪುಂಡು. ಬೊಕ್ಕ ಏತೋ ಜನ ಶಾರ್ಟ್ಸ್ ಆವಡ್, ರೀಲ್ಸ್ ಆವಡ್, ಅಂಚ ಪೂರ ಅವು ಪ್ರತಿದಿನ ಆದ ಆ ದಿನ ಅಪ್ಡೇಟ್ಸ್ ಆವೊಂದಿಪ್ಪುಂಡು. ಅಂಚನೆ ಲೈವ್ ಪ್ರೋಗ್ರಾಮ್ಲ ಆವೊಂದಿಪ್ಪುಂಡು. ಅಂಚಾದ್ ಪೂರೆಗ್ಲ ಗೊತ್ತಿಪ್ಪುಂಡು. ಪಿದಯಿ ಊರುಡಿಪ್ಪುನಕ್ಲೆಗ್ಲ, ನಮ್ಮ ಮಂಗಳೂರುದಕ್ಲು ಏರ್ ಪಿದಯಿ ಊರುಡುಪ್ಪುವೆರ ಅಕ್ಲೆಗ್ಲ ಡಿಟ್ಟು ಇಂಚೆಂಚನೆ ಇಂಚೆಂಚನೆ ಆಪುಂಡು ಪಂದ್ ಗೊತ್ತಿಪ್ಪುಂಡು. ಅಂಚನೆ ನಮ್ಮ ಮಂಗಳೂರುದ ಅತ್ತಂದಿನಕುಲು, ನಮ್ಮ ಮಂಗಳೂರುದಕ್ಲು ಅತ್ತ್, ಪಿದಯಿದಕ್ಲೆಗ್ಲ ನಮ್ಮ ಮಂಗಳೂರು ದಸರಾ ಎಂಚ ಪಂದ್ ಗೊತ್ತಿಪ್ಪುಂಡು. ಇಪ್ಪುಂಡು. ಆಂಡಲೊಂಜಿ ಟಿವಿ ಡೈಟ್ ನೆಟ್ ತೂಪುನೆಲ ನಮ್ಮ ಕಣ್ಣಾರೆ ತೂವೊಡು ಪನ್ಪುನ ಆಸೆ ಮಾತೆರೆಗ್ಲ ಉಪ್ಪುಂಡು. ಅಂಚಾದ್ ಟಿವಿ ಡೈಟ್ ನೆಟ್ ಏತ್ ತೂಂಡಲ ಕಣ್ಣಾರೆ ತೂವೊಡುಂದು ಮಾತ ಒಲ್ಪ ಒಲ್ಪರ್ದ್ ಬರ್ಪೆರೆ. ಅಂಚಾದ್ ಮಾತೆರ್ಲ ದಸರಾದ ವೀಡಿಯೋ ಮಲ್ಪುವೆರ್. ಬೊಕ್ಕ ದಸರಾದ ನಮದಾಲ ಇನಿ ಕೋಡೆದ ಅತ್ತುಂದು ಪಂಡ್ ಎನ್ನ ವ್ಲಾಗ್ ನಿಕುಲು ತೂದಿಪ್ಪರ್. ಕುದ್ರೋಳಿಗೆ ಎಂಕುಲು ಆಲ್ಮೋಸ್ಟ್ ಬರೊಂದೆಪ್ಪ. ಅವ್ಲ ಇತ್ತೆ ಒಂತೆ ಕಮ್ಮಿ ಇತ್ತೆ. ನಮ್ಮ ಹುಣ್ಣಿಮೆಗ್ ಪೂಜೆ ಇಜ್ಜತ, ಅಂಚ ನಮ್ಮ ರಡ್ಡ್ ಜನಲ ಲೇಟ್ ಆಪುಂಡತ ಬರ. ದುಂಬು ಪ್ರತಿ ಹುಣ್ಣಿಮೆಗ್ ಎಂಕುಲು ಕುದ್ರೋಳಿ ಬರೊಂದಿತ್ತ, ಪೂಜೆ ಇತ್ತು ಅಂತುಂಡು. ಅಂಚಾನ ಕುದ್ರೋಳಿ ಬರೊಂದೆಪ್ಪು ಆತ. ಆಂಡಲ ಈ ದಸರಾಗ್ ಬನ್ನಗ ಒಂಜಿ ವಿಶೇಷನೆ ಇಪ್ಪುಂಡು. ಬಾಕಿ ಟೈಮ್ ಬರ್ಪುನ ಈ ದಸರಾಗ್ ಬರ್ಪುನೈಕ್ಲ ಒಂಥರ ಫೀಲಿಂಗ್ಸ್ ಉಂಟಲ್ಲ, ಮಸ್ತ್ ಚೇಂಜಸ್ ಇಪ್ಪುಂಡು. ಒಂಜಿ ದಸರಾದ ಒಂಜಿ ಅವು ಖುಷಿನ ಎಕ್ಸ್ಪ್ಲೇನ್ ಮಲ್ಪೆರ್ನೆ ಆಪುಜಿ. ಇತ್ತೆ ಪನ್ಪೆ, ಮಂಗಳೂರು ದಸರಾದ ದಾಯೆ ವ್ಲಾಗ್ ಮಲ್ಪುಜಿ ಇತ್ತಿನಿ ಪಂಡ, ಮಂಗಳೂರು ದಸರಾ ನಮ್ಮ ಇನಿ ಕೋಡೆದತ್ತು, ಏತೋ ವರ್ಷದ ಇತಿಹಾಸ ಉಪ್ಪುನ ದಸರಾ ಅಂದು. ಯಾನ್ ಯಾನ್ ಎಲ್ಯ ಬಾಲೆರ್ದ್, ಎನ್ನ ಬುಡ್ಲೆ, ಎನ್ನ ಅಜ್ಜಿ ಪಿಜ್ಜಿರ್ದು ಇಂಚಿಲೊಂಜಿ ಇತ್ತಿನಂಚಿನ ದಸರಾ. ಒರುಂಬ ದೇವೆರೆನ್ ಒರುಂಬ ದಿನಟ್ ಕುಲ್ಲಾವುನ, ಅವೆನ್ ಪ್ರೊಸೆಷನ್ ಕೊನೊಪುನ. ಅಪಗ ಈತೊಂಜಿ ವಿಜೃಂಭಣೆ ಇಜ್ಜಿಂಡಲ, ಆಂಡ ದಸರಾ ಮಾತ್ರ ಇಂಚೆನೆ ಇತ್ತುಂಡು. ಒರುಂಬ ದೇವೆರ್ಲ ಪ್ರತಿಷ್ಠೆ ಮಲ್ತೊಂತೆರ್, ಒರುಂಬ ದೇವೆರೆನ್ಲ ವಿಸರ್ಜನೆ ಆವೊಂದಿತ್ತುಂಡು, ಸೇಮ್ ಅವ್ವೆ. ಅಂಚಾದ್ ನಮ್ಮ ಮಂಗಳೂರು ದಸರಾ ಪಂಡ ಒಂಜಿ ಫೇಮಸ್ಸೇ. ಐತ ಬಗ್ಗೆ ಒಂಜಿ ವೀಡಿಯೋ ಮನ್ಪೊಡೊಂದು ಇಜ್ಜ, ಮಾತೆರೆಗ್ಲ ಗೊತ್ತಿಪ್ಪುನನೆ. ಆಂಡಲ ಮೂಲು ಯಾನ್ ವೀಡಿಯೋ ಮಲ್ತೆ ದಾಯೆ ಪಂಡ, ಯಾನ್ ದಸರಾಗ್ ಬೈದೆತ, ಯಾನ್ ಎನ್ನ ಬೈದಿನೇನು, ಯಾನ್ ಎಂಚ ಮಾತ ಎಂಜಾಯ್ ಮಂತೆ, ಯಾನ್ ಎಂಚ ಬೈದೆ, ಅವು ಪೂರ ಒಂಜಿ ಮೆಮೊರಿಗೆ ಬೋಡಾಪುಂಡತ. ವ್ಲಾಗ್ದ ಆ್ಯಕ್ಚುಲಿ ಮೇಯ್ನ್ ಪಾಯಿಂಟೇ ಅವ್ವೆ, ಪ್ಲಸ್ ಪಾಯಿಂಟೇ. ದಾದ ಪಂಡ, ನಮ ಪೋ ಲಾಸ್ಟ್ ಇಯರ್ ದಾದ ಮಲ್ದ, ನಮ ದಾ ಲಾಸ್ಟ್ ಇಯರ್ ಪೋತನ, ಏಪ ಪೋತ, ಅವು ಪೂರ ನಮಕ್ ನೆನಪುಪ್ಪುಜಿ. ಅವೇ ವ್ಲಾಗರ್ಸ್ನಕ್ಲೆ ಪ್ಲಸ್ ಪಾಯಿಂಟ್ ಪಂಡ ಅವ್ವೆ. ಯಾನಿತ್ತೆ ಇನಿ ಬರ್ಪುನೆಡ್ದುಂಬು ಕೋಡೆ ಅಂತ ತೂವೊಂದಿತ್ತೆ, ಪೋಯಿ ಸಲ ಎಂಕುಲು ವಾ ದಿನಟ್ ಪೋತ, ರಶ್ ಇತ್ತಿನಾನಿ ಪೋತನ, ರಶ್ ಇಜ್ಜಂದಿನಾನಿ ಪೋತನ, ಅಂಚ ಪೂರ ಅವು ಪೂರ ನಮಕೊಂಜಿ ಗೊತ್ತಾಪುಂಡು. ನಮ ಇಂಚ ಇಂಚಿನ ದಿನಕ್ ಬೈದ, ಇಂಚ ಇಂಚ ಪೂರ ತಿಂತ, ಇಂಚ ಇಂಚ ಪೂರ ನಮಕ್ ಆತುಂಡು. ಇತ್ತೆ ತೂಲೆ, ಮುರಣಿ ಉಚ್ಚಿಲದ ದಸರಾ ಪೋನಗ ಪೆರ್ಮರಿ ಬತ್ತಿನ ಇದು ಅವಿತ್ ವ್ಲಾಗ್ ಮಲ್ತಿನೆಟ್ ನೆನಪು ಉಪ್ಪುಂಡು, ತೂವೊಲಿ ಆಪುಂಡು. ಇಜ್ಜಿಂಡ ಅವು ಮಾತ ನಮ್ಮ ಮೆಮೊರಿಡ್ ಆತ್ಲ ಒರಿ ಉಂಡ. ಅಂಚ ಐಕೋಸ್ಕರ ಯಾನ್ ಬತ್ತೆ ಆತ. ಬತ್ತಿ ಬೊಕ್ಕ ವ್ಲಾಗ್ ಮಲ್ಪಂದೆ ಆಪುಂಡ? ಐಕೋಸ್ಕರ ಏತ್ ಮಲ್ಪುಜಿಂದು ಕುಂಡಲ ಕೈ ಉಂತುಜಿಂದು ಎಕಡೆ ಬಂಡತ, ಸೇಮ್ ಅವ್ವೆ. ಇತ್ತೆ ಯಾನ್ ವೀಡಿಯೋ ಮಲ್ದೆ. ಆಂಡ ಆ ವೀಡಿಯೋಡು ದಾದ ಸ್ಪೆಷಾಲಿಟಿ ಉಂಡು, ನಿಕ್ಲೆ ದಾದ ಗೊತ್ತಾಂಡು, ಬೊಕ ವೀಡಿಯೋ ಎಂಚ ಆತುಂಡು ಪಂದ್ ಪಂಡ್ರ ಮಾತ್ರ ಮರಪೊಡ್ಚಿ. ಈ ಸಲ ಸ್ಪೆಷಲ್ ಆದ್ ವೀಡಿಯೋ ಮಲ್ದೆ, ಅವೆನ್ ಏರ್ ಫೈಂಡ್ ಔಟ್ ಮಲ್ಪರು ತೂಕ. ಅಂಚೆನೆ ಯಾನ್ ಮೂಲು ಶಾರದೆಗ್ ಪೂಜೆ ಮನ್ಪಾದೆ, ಅವೇನು ಮಾತ್ರ ವೀಡಿಯೋ ಮನ್ಪೆರ ಆತುಜಿ. ಐರ್ದ್ ಬೊಕ್ಕ ಬೇತೆ ಬೇತೆ ಪೂಜೆಲು ಇತ್ತುಂಡು. ದಸರಾದ ವಿಶೇಷ ಪೂಜೆಲು ಪೂರ, ಮಸ್ತ್ ಪೂಜೆಲು ಪೂರ ಇತ್ತುಂಡು. ದಾರಿಯ ತಾಳದೆ ಕೊಳಲಿರಲು ದುರ್ಗಮ ಭವದ ಕಾರಣದಿ ದಾರಿಯ ತಾಳದೆ. ಬಲೆ, ನಾನೊಂಜಿ ಮೇನ್ ಉಂಡು, ಪ್ರತಿ ವರ್ಷ ಯಾನ್ ಮಿಸ್ ಮಲ್ಪಂದಿನ ಒಂಜಿ ಉಂಡು ಒನ್ ಆಫ್ the ದಸರಾಡ್. ನಿನ್ನ ಒಂಜೇ ಒಂಜಿ ಮಲ್ಲ ಏಪಲದ ಆಸೆ ಪಂಡಂದು ಮಾತ್ರ ಒಂಜಿ ಮಲ್ಲ ಆಸೆ. ವರ್ಷಲ ಒಂಜಿ ಆಂಡಲ ಫೋಟೋ ದೆಪ್ಪೊಡೆ. ದೇವರ ಬಲಿ ಒಂದುಂಡು, ಮಿತ್ತಿರ್ದು ತೂಕ ನಮ. Been so long, been so long. Why you keeping me waiting? ನಿಕುಲು ಏತ್ ವೀಡಿಯೋಡು ತೂಲೆ, ಏತ್ ಟಿವಿ ಪ್ರೋಗ್ರಾಮ್, ಲೈವ್ ಪ್ರೋಗ್ರಾಮ್ಡು ತೂಲೆ, ಆಂಡ ಒಂಜಿ ದಾದ ಪನ್ಪುನು, ರಿಯಲ್ ಒಂಜಿ ಕಾ ನಿಕ್ಲೆ ಇಡೀ ದಸರಾದ ಒಂಜಿ ಪೊರ್ಲು ನಿಕಲ್ನ ಕಣ್ಣುಡು ಜಿಂಜಾವೊಡಾಂಡ, ಅವು ಈ ಮಿತ್ತ್ ಬತ್ತುದು ಒಂಜಿ ಟಾಪ್ ವ್ಯೂಡೆ ತೂವೊಡು. ಅವು ಒಂಜಿ ಮಸ್ತ್ ಮಸ್ತ್ ಪಂಡ ಎಂಕ್ ಅಂಚ ಆಪುನ ಅತ್ತ್, ಇಜ್ಜಿಂಡಲ ಅಂಚನ, ಸತ್ಯಲ ಎಂಕ್ ಗೊತ್ತುಜಿ. ಎಂಕಂತೂ ಮಸ್ತ್ ಖುಷಿ ಆಪುಂಡು. ಮಿತ್ತ್ ಬತ್ತ್ ಎಂಕ್ ತಿರ್ತ್ ಪೋಯೆರ್ನೆ ಮನಸ್ಸು ಬರ್ಪುಜಿ. ಏತ್ ಫೋಟೋ ದೆತ್ತುಂಡಲ ಎಂಕ್ ಅವು ಯಾವನ ಒಂತೆ ಇಜ್ಜಿ, ಆತ್ ಖುಷಿ ಆಪುಂಡು ಎಂಕ್ ಮಿತ್ತುರ್ದು ತೂಯೆರೆ. ಅವ್ಲೆ ಬಲಿ ಆವೊಂದುಂಡು. ಬಲಿ ಮಿತ್ತುರ್ದು ತೂಯೆರೆ ಮಸ್ತ್ ಶೋಕು ಆವೊಂದಿತ್ತುಂಡು. ಯಾನ್ ಎನ್ನುನಿ ಎಂಕೆ ಇಂಚ ಪಂದ್, ಬಟ್ ಎನ್ನಂಚಿನ ಕೆಲವು ದಾದ ಪನ್ಪೆರ್, ಐಕ್ ವರ್ಡ್ ಗೊತ್ತಿಜ್ಜಿ. ಎನ್ನಂಚಿನ ಕೆಲವರು ಉಲ್ಲೆರ್. ದಾಯೆ ಪಂಡ ಮಸ್ತ್ ಜನದ ಇಜ್ಜಿಂಡಲ. ಅಲ್ಪ ಸ್ವಲ್ಪ ಕೆಲವೆರಾಂಡಲ ಮಿತ್ತ್ ಬತ್ತ್ ಆ ವೀಡಿಯೋ ದೆತ್ತೊಂದು ಇಪ್ಪುವೆರ್, ಫೋಟೋ ದೆತ್ತೊಂದು ಇಪ್ಪುವೆರ್. ಅಂಚನೆ ಅಕಲ್ನ ಫೋಟೋಲ ದೆತ್ತೊಂದು ಇಪ್ಪುವೆರ್. ಇಡೀ ದಸರಾದ ಲೈಟಿಂಗ್ಸ್ ಏತ್ ತೋಜುಂಡು, ಏತ್ ನಮಕ್ ಕ್ಯಾಚ್ ಮನ್ಪೆರೆ ಆಪುಂಡು ಆತ್ ಕ್ಯಾಚ್ ಮನ್ಪುನಕುಲ್ಲ ಉಲ್ಲೆರ್. ಒರಿಯೊರಿಯಗ್ ನಮಲ ಜಾಗ ಬುರ್ದು ಕೊರೊಡತ, ನಮಕ್ಲ ಬೇತಕುಲು ಜಾಗ ಬುರ್ದು ಕೊರ್ಪೆರ್. ಅಕುಲು ಉಂತುದು ಫೋಟೋ ದೆತ್ತೊಂದು ಇಪ್ಪುವೆರ್, ಬೊಕ್ಕ ನಮಕ್ಲ ಬುರ್ದು ಕೊರ್ಪೆರ್. ಅಂಚೆ ನಮಲ ಬೇತಕ್ಲೆ ಬುರ್ದು ಕೊರೊಡತ. ಅಂಚ ಒಂತೆ ಒಂತೆ ಪೊರ್ತು ಉಂತುದು ಒಂತೆ ಬಾಕಿದಕ್ಲೆಗ್ ಒಂಜಿ ಚಾನ್ಸ್ ಕೊರ್ದು ಒಂತೆ ದೆತ್ತುದು ಬರ್ಪುಂಡು ನಮಲ ತಿರ್ತುದು ಬೊಕ್ಕ. ಕಟ್ ಮಲ್ಪೆರಾನೊಂದುಲ್ಲೆ. ಒಂಜಿ ಮಲ್ಲ ಡ್ರೀಮ್ ಕ್ಯಾಪ್ಚರ್. ಫೋಟೋಸ್ ಮಾತ್ರ ಮಸ್ತ್ ಇದೆ ಈ ಸಲ, ಸತ್ಯ. ಏಪಲ್ಲರ್ದು ಈ ಸಲ ಮಸ್ತ್ ಫೋಟೋ ದೈದ ಅಂದ್ ಪನೊಲಿ. ಎಂಕ್ ಸಂತೆ ತಿರ್ಗುನಾಂಡ್ಲ ಆತ್ ಮರ್ಲುಲು ಇಜ್ಜಿ, ಇಷ್ಟಲು ಇಜ್ಜಿ. ಸಂತೆ ತಿರ್ಗಿಜಿಂಡಲ ಅವು ಇಡೆ ಮಾತ್ರ ಬರೋಡೆ. ಅಂಚ ಜಾಸ್ತಿ ಟೈಮು ಇಂಚೆನೆ ಪೋಪುಂಡು. ನನ ಒಂತೆ ಟೈಮು ಸಂತೆಡ್ದೆ ಒಂತೆ ಜಾಸ್ತಿ ದಾಲ ಸಂತೆ ತಿರ್ಗೆರೆ ಪೋಪುಜಿ, ತೂವೊಂದು ಪೋಪುನ ಆತೆ. ಉದೋಗು ಪೋನ ತೂವೊಂದೇ ಪೋಪುಂಡು. ಪ್ರತಿ ಅಂಗಡಿ ಅಂಗಡಿ ಪೊಗ್ಗುದು ತೂವೊಂದು ಪತ್ತೊಂದು ದಾಲ ಕುಲ್ಲುಜಿ. ಇತ್ತೆ ನಿಕ್ಲೆಗೆ ಬಚ್ಚಿದಿಪ್ಪು ಮಿತ್ತರ್ದಿದೆ ಇದಿನ ವೀಡಿಯೋ ತೂದು. ದಾಯೆ ಪಂಡ ಆತ್ ವೀಡಿಯೋ ಇದ್ದೆ, ವೀಡಿಯೋ ಮಲ್ಪುಜಿ ವೀಡಿಯೋ ಮಲ್ಪುಜಿ ಪಂದ್ ಮಿತ್ತ್ ಏತ್ ವೀಡಿಯೋ ಮಲ್ದೆನ ಪಂದ್ ಎಂಕೆ ಗೊತ್ತುಜಿ. ನಿಕುಲು ತೂವೊಂದುಲ್ಲರ ಆತ್ ವೀಡಿಯೋ ಮಲ್ದೆ ಮಿತ್ತರ್. ಆಂಡ್ ಮಲ್ಲ ಆಸೆ ಇಂಕ ಒಂಜಿ ಎಂತ ಆಸೆ ಅಡಿನಿ ಮಾತ್ರ ಮಸ್ತ್ ಫೋಟೋ ಇತ್ತು. ಪೋಯ್ಸಲ ಬರ್ಸ ಬೈತ ಆತ ದೇತಿಜಿ. ನಾನು ಗ್ಯಾಲರಿಡಿನಿ ತೂಯೆ ಬನ್ನ ಒಂಜೆ ಫೋಟೋ ಇತ್ತಿ. ಇನಿ ಮಸ್ತ್ ದೆತ್ತ ಇನಿ ಇಂದೆನಲ್ಲ ಆ ಪ್ರೀತಿ ದುಮ್ಮೊಂಜಿ ಆ ಪ್ರೀತಿ ಸೀರಿಯಲ್. ದಾದೆ ಸಾಲ ಕುಲ್ಲುವೆ ನಾನು ಮೂಲೆ ಅಷ್ಟೊಂದು ಚೇರ್ ಇದು ಕುಲ್ಲುದೆ ಅದೇ. ಏಯ್ ಆಟ ಆಟ. ಮುಲ್ಪೊಂಜಿ ಕಾರಂಜಿ ಉಂಡು ನೀರ್ದ ಮಿತ್ತ್ ರಟ್ಟುನ ಒಂಜಿ ದಾದನ ಈ ಸಲ ಇಜ್ಜಾತಿ ಇನಿ ಇಜ್ಜಾಂದ್ ಎಂಕ್ ಗೊತ್ತುಜಿ. ಅತ್ ಬಲಿತ ಪೊರ್ತಾಯಿನೆ ಆಫ್ ಮಲ್ದೆರ ದಾದ ಅಂದ್ ಗೊತ್ತುಜಿ. ಅವು ಆನ್ ಆಪುನೆ ಬಯ್ಯ ಆನಗ. ಅಂಚ ಅವೊಂಜಿ ಬಾರಿ ಪೊರ್ಲು ಇಪ್ಪುಂಡು. ಇನಿ ಅವುಲ ತೂಯರೆ ತಿಕ್ಕಿಜಿ ನಮಕ್. ಬೊಕ ನೆಟೆ ದೇವೆರ್ನ ಬಲಿ ಆವೊಂದುಂಡತ. ಅಂಚಾದ್ ನಮಕ್ ನೆಟೆ ಈತ್ ಪಾಸ್ ಆಯೆರ್ನೆ ಮಸ್ತ್ ಪೊರ್ತಾಂಡ್. ಎಂಕುಲು ಆಕಡೆ ಸುಮಾರು ತಿರ್ಗ್ ತಿರ್ಗದ ಒಂಜಿ 10 15 20 ನಿಮಿಷ ಚಪ್ಪಲ್ ದೀಯರ್ನೆ ತಿರ್ಗದ. ಬೊಕ ಲಾಸ್ಟ್ ತಿರ್ಗ್ ತಿರ್ಗದ ಬತ್ತುದು ದೀತಿನಿ ಮುಲ್ಪನೆ ದೇವಸ್ಥಾನದ ಸೈಡ್. ಅಂಚ ಚಪ್ಪಲ್ ಒಂಜಿ ಸೀಟ್ ತಿಕ್ಕುಂಡು. ಇತ್ತೆ ಪಿದಾಡ್ನಿ ನನ ಸಂತೆ ದಾಲಜಿ ಪೋಪುಜ. ಇಂಚೆನೆ ರೋಡ್ ಸೈಡ್ ತೂಯರ್ ತಿಕ್ಕುಂಡು ಅವೇನು ಜಸ್ಟ್ ಒಂಜಿ ಎಕ್ಕಲಂದು ಪೋಪುನ ಆತೆ. ದೊತೊನ್ರೆ ಎಂತ ಎಂಕ್ ದಾಲ ಅಂದ್ ಇಜ್ಜಿ. ಅವೇನ್ ಪೂರ ಜಸ್ಟ್ ಒಂಜಿ ತೂವೊಂದು ಪೋಪುನ ಮರ್ಲ ಆತೆ. ಆಂಡ ಕೆಲವರು ಪನ್ಪೆರ್ ನಮ ಇಂಚ ತಿಕ್ಕಂದಿನ ಪೂರ ಸಂತೆಡ್ ತಿಕ್ಕುಂಡು. ಕೆಲವರು ಮಸ್ತ್ ಸಂತೆಡ್ ಪರ್ಚೇಸ್ ಮನ್ಪುವೆರ್. ಆದಿಪ್ಪೆರ್ಲ ಯಾವು. ಎಂಕ್ ಅಂಚಿನ ದಾಲ ಕಣ್ಣುಗ್ ಬೂರುಂಡ ಎಂಕ್ ಅವು ಬೋಡುಂದಾಂಡ ದೊತೊಂದಾಂಡ ಪೋದು ದೊತೊನುವೆ. ಅಂಚಿನ ದಾದ ತಿಕ್ಕುಂಡು ತೂಕ ಅಂಚಿನ ಕಣ್ಣುಗ್ ಅಟ್ರಾಕ್ಷನ್ ಆಪುನ ಅಂಚಿನ. ಒಂಜಿ ಶಾಪುಡು ಒಂಜಿ ಲೇಡಿ ಬೊಬ್ಬೆ ಪಾಡೊಂದಿತ್ತೆರ್. ರೇಟ್ ಚೊರ ಮಂತ್ ಮಂತ್ ಲಾಸ್ಟಿಗ್ ಉಂದೆರ್ದ್ ಕಮ್ಮಿ ಡಿ ಮಾರ್ಟ್ ಡ್ ತಿಕ್ಕುಂಡು ಪಂದ್ ಪೋವೊಂದಿತ್ತೆರ್. ಬಟ್ ಎಂಕ್ ದಾದನ ಅಸಮಾಧಾನ ಆಯ್ಟ್ ನಮಕ್ ಬೋಡ ದೊತ್ತೊನೊಡು ಇಜ್ಜ ಮನೀಪಂದೆ ಕುಲ್ಲೊಡು ಪೊಕ್ಕಡೆ. ಬರ್ಸ ಬರ್ಪುಲಕುಂಡು, ಮಿಂಚಿ ದಕ್ಕುಂಡು, ತೆಡಿಲು ಬರ್ಪುಂಡು, ಬರ್ಸ ಪನಿತೊಂದುಂಡು. ಮಾತ ಬಲ್ತೊಂದುಲ್ಲೆರ್ ಗಾಡಿ ಟೂ ವೀಲರ್ ಪೂರ ಒಟ್ರಾಸಿ ಬರೋದುಂಡು ಬರ್ಸದು. ಅಲ್ಲ ಬಲಿಪುಂತುಲೆ ಮಾತ ಪೋತು ಜೇರ್ಂಬೆ ಕಾಲ್ ಮಲ್ಪುಗೆ. ಸಾಲ್ಯಾನೆ ಹುಷಾರ್ ಗಾಡಿದಡೆ ಒತ್ತದ್ಲ ಆತುಂಡು ಅವಲ್ತಂದು. ಆಯ್ತು, ಸಾಲ್ಯಾನ ಕಾಲ್ ಮಲ್ಪ. ಸಾಲ್ಯಾನ್ ಗಾಡಿದಲ್ಲಿ ಪುಲ್ಲೆ ಪಂಡ್ಲಕ ಅಂಡಿಗೆ ಅಂಚೆ ಎಂಕುಲ್ಲ ಬಲ್ತೊಂಬ ಬಲ್ತೊಂಬ ತಾಂಡಲ ಬತ್ತು ಬತ್ತು ಬತ್ತಾಂಡ. ಎಂಕ್ಲೆ ಗಾಡಿದಡೆ ರೀಚ್ ಆಯ್ರ ಆಯ್ಜಿ. ಬರ್ಸ ತಿಕ್ಕಂಡೆ. ಅಂಚ ಬೊಕ್ಕ ಬರ್ಸ ತೆಡಿಲ್ ಜೋರಿತ್ತುನು. ಬೊಕ್ಕ ಎಂಕ್ಲು ಒಂತೆ ಪೊರ್ತುರ್ದೊಕ ಫೋನ್ ಅಲ್ಪನಾಗ ಸಾಲ್ಯಾನ್ ಎಂಕ್ಲೆರ್ದುಲ ಏತೋ ಪಿರ ಉಲ್ಲೆರ್. ಒಂಜಿ 45 50 ನಿಮಿಷ ನಮ ಬರ್ಸ ಪೋಯೆರೆ ಉಂತುದ. ನಮಡ ಕೊಡೆ ಇತ್ತು ನಾಡ ಗಾಡಿಡೆ ಬುರ್ದು ಪೋತೆ. ಏತ್ ಬ್ಯಾಡ್ ಲಕ್ ತೂಲೆ. ಮಳೆಯಲಿ ಚಿನ್ನ, ಮಳೆಯಲಿ ಸಾಲಿಯನ ಉಲ್ಲೆರ್ಂಬೆ ಆಯುಷು ಬರ್ತದಲ್ಲ. ಮಾ ಒಂಚೂರು ಇತ್ತೀನಿ ಎಂಕ್ಲೆ ಮರ್ಲದಲ್ಲಾಗೆ ರೋಡ್ ಮೂಲು ಒಂತ ಇತ್ತೀನಿ ಅತೆ. ಎಕಡೆ ಬೋದಾತು ಒಂತ ಇತ್ತೀನಿ. ಇತ್ತೆ ಸಾಧಾರಣ ಗುಡ್ಡು ಚೂರು ಪನಿ ಪನಿ ಉಂಡುದ. ಗಾಡಿ ಪೂರ ಮಸ್ತ್ ಕಮ್ಮಿ ಅಂಡು ಮಾತ್ರ. ಎಂಕುಲಿ ಐಸ್ ಕ್ರೀಮ್ ಉಡ್ತದ ಅಲ್ಲ ತಿಂತಿಲ್ಲಿಜ್ಜು. ಅವಲೊಂಜಿ ಗೋಬಿ ಉಂಡು, ಗೋಬಿ ಉಂಡು. ಅದು ಊರೊಡ್ದಕ್ಕೆ ಏನೋಡ ಅವಿಯೇ ಅಕುಲು ಕಟ್ಟೊಂದುಲ್ಲೇರಿ ಎಲ್ಲೇ ಕೊರ್ರೆ. ಎಂಕುಲು ದಾಲ ತಿಂದಿಜ ಪಂಡ ದಾಲ ತಿಂದಿಜ. ಫಸ್ಟ್ ಟೈಮ್ ಇಂಚ ಎಂಕ್ಲೆ ದಸರಾಡ್ ಬಜ್ಜಿ ಖಾಲಿ ಪೋಪುನಿ ಪಂಡ ಒಂಜಿ ಚರ್ಮುರಿಲ ತಿಂದಿಜ. ಮೊಗಲ್ ಸಾಲ್ಯನ್ಲ ಆಯುಷುಲ ಅಂಚಿ ಪೋಯಿನಿ. ಅರ್ಥ ಮಲ್ದಲ್ಲ ಎಂಕ್ ಪಂಡ್ರೆ ಆಪುಜಿ. ಅಂಚಿ ಪೋಯಿನಕುಲು ಒಂಚೂರು ಬೇಗ ಬೈದೋಡ, ಒಂಚೂರು ಇಂಚಿ ಕೈತಲ್ಗೆ ಪೋದು ಬೈದ್ಬೇಡಲ್ಲ. ಎಂಕುಲು ಬರ್ಸಡ್ ದುಂಬು ರೀಚ್ ಆತು. ಆಂಡಲ ಬರ್ಸಗ್ ಉಂತುನಲ ಒಂಜಿ ದಾಲ ತಿಂದಿಲ್ಲ. ಒಂಜಿ ಗೋಬಿ ಆವಡ್, ಚರ್ಮುರಿ ಆವಡ್, ಸ್ವೀಟ್ ಕಾರ್ನ್ ಆವಡ್, ಒವ್ಲ ಪಂಡ ಒವ್ಲ ತಿಂದಿಜ. ಖಾಲಿ ಪೋದು ಖಾಲಿ ಬರೋಂದುಲ್ಲ. ಗೋಬಿ ಪೂರ ತಿನ್ಪುನ ತಂದು ಇತ್ತಿನ ನುಪ್ಪುನ್ಲ ಫ್ರಿಜ್ ಹಿಡ್ದು ಇತ್ತುಂಡು ಅಂದ ಕಡತದ್ಲ. ಅಂಚ ನನ್ನ ಓಲ್ಲ ದಾಲ ತಿಕ್ಕುನ ಅಂದಾಜು ಇಜ್ಜಿ. ಐಕೊಂಜಿ ಹೋಟೆಲ್ ಉಂಡು. ದಾಲ ಇಜ್ಜಿನ ಒಂಜಿ ರಡಾಡು ಒಂಜಿ ಒನಸ್ ಮೂಜ್ ಜನ ಪಾಲ್ ಮಲ್ದಾಳ ವಲ್ಲೆ ಜತೆ. ಹಾ ದಾದ ಅನ್ಪಾರು ಇಂದ ಗಂಟೆ ಪತ್ತೊಂಜಿ ಪತ್ತಾಂಡು. ಕುಡ್ಲದ ನುತುಲೆ ಪತ್ತೊಂಜಿ ಗಂಟೆ ಅಲ್ಲ. ರೋಡ್ ತುಲೆ ಪೊಯ್ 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 ರೋಡ್ ತುಲಲ್ಲ ಮಿಂಚಿದ ಕುಂತುಲೆಗೆ ನಾನಲ್ಲ. ಇಂದು ಬಿಕರ್ನ ಕಟ್ಟೆ. ಇದು ಫಾಸ್ಟ್ ಉಂಡಿ. ಮನೆ ಊಟ ಅಂದುಂಡು ತೂಕ. ಎಂಕ್ಲಾಗ ಒಂಜಿ ಅರ್ಧ ಅರ್ಧ ವೆಜ್ ಫ್ರೈಡ್ ರೈಸ್ ತಿಕ್ಕುದುಂಡ ಯಾವುದು ತೂಕದ ಅದ ತಿಕ್ಕೊಂಡು ಪೋಯ್ ಹೋಪು ಬಿಡ್ರೆ ಬಲ್ಲಿ ಉಂಡಿ. ಪ್ಯಾಂಟ್ದ ಕಿಸೆಟ್ ತಿಕ್ಕವನು ಗಾಡಿದ ಕೀ ಅವಲೆ ಬುಡ್ ನೇರ್ಲ ಪಸೋತಾಯರೆ. ಗಾಡಿನೇ ಕೊಂತಾಯರ ತೂಲ. ಉಚ್ಚಿಲ ದಸರಾ ಪೋದು ಬನ್ನ ಪೆರ್ಮಾರಿ ಕುದುರೋಳಿ ದಸರಾ ಪೋದು ಅನ್ನಾಗ ಬರ್ಸಲ ಗಾಡಿದ ಕೀಲ ಮಿಸ್ಸಿಂಗ್ ತೂಲೆ. ನೊಂಜಿ ನೆನಪು ಗತ ಆಯ್ ಕಡತಿದೆ. ಇನ್ನೊಂಜಿ ನೆನಪು ಗತ ನಮ್ಮ ಬ್ಲಾಗ್ ಮಲ್ತಿಲ್ಲ ತೂಲೆ. ಐಕೋಸ್ಕರನೇ ನಾನು ಕುಡ್ಲದ ದಸರಾ ಮಲ್ ಕುಡ್ಲದ ಕುಡ್ಲದ ದಸರಾ ವಿಡಿಯೋ ಮಲ್ಪುಜಿ ಬಂಡಲ ಮಲ್ತಿನ ಐಕೋಸ್ಕರನೇ. ದಯ ಪಂಡ ಒಂಜಿ ಮೆಮೊರಿ ಆತ. ಎಂಕಲ್ಲ ದಾದಾಪುರ ಆಂಡ್ ಪೋಯಿನೋಟ್ ಶಾಪ್ ಅಂದ್ ಮನೆ ಊಟ ಅಂದುಂಡು. ಹೋಟೆಲ್ ಶ್ರೀನಿವಾಸ ಮನೆ ಊಟ. ಫ್ರೈಡ್ ರೈಸ್, ಗೋಬಿ ಪೂರ ದಾಲ್ ಇಜ್ಜಿ. ಚೈನೀಸ್ ಐಟಮ್ ಸಿಂಪಲ್ ಆದೊಂಜಿ ಒನಸ್. ಸಾರ್ ದಾದಿಂದು? ಟೊಮೆಟೊದ ಕಡಿಮೆ. ಜೋರು ಬೇಡ ಆತಲೆ. ಈ ಸಲ ದಾದ ಅಂದ್ ಗೊತ್ತು ಜಂಕ್ಲೆ ಗೋಬಿ ತಿನ್ಪುನಂದು ಇಜ್ಜ. ಉಚ್ಚಿಲಡವುಲು ಆಯುಷ್ ತೂದು ಬಲ್ತೀನಿ. ಗೋಬಿ ತೂದು ಗೋಬಿ ಮಲ್ಪುನ ತೂದೆ ಬಲ್ತೆ. ಇನಿ ಕುದ್ರೋಳಿಡ್ ಗೋಬಿ ತಿನ್ಕವನ್ನ ಬರ್ಸದ ಅಂಟೆ. ಸಾರು ಮಾತ್ರ ಮಸ್ತ್ ಸೂಪರ್ ಉಂಡು. ಬಾರಿ ಶೋಕ್ ಆತುಂಡು. ಟೊಮೆಟೊ ಸಾರು ಕಡೆದು ಪಾಡ್ದಿನಗ ಮಸ್ತ್ ಶೋಕ್ ಉಂಡು. ಒರಾನೆ ಪೂರ ಪಾಡೊಲಿ ನಾಲ್ ಗುಂಡಿ ಉಂಟು. ಒಂದು ಬಾರಿ ಬಂಗಾಡು ಒಂದುಂಡು ಮೈಪುಂಡೆ ಚಿನ್ನ ಕೈಗೆ ನೀರು ಮೈತು. ಒಂದೇ ಕಡೆ ಬರ್ಸಾಗದಿ ನಾನು ಬೇ. ಹೊನಸಾಂಡು ಬಿಕರ್ನ ಕಟ್ಟೆಡ್, ಬಿಕರ್ನ ಕಟ್ಟೆಡೆ ಹೋಟೆಲ್ ಶ್ರೀನಿವಾಸಂದು. ಎಲ್ಲ ಹೋಟೆಲ್ ಆಂಡಲ ಬಾರಿ ಶೋಕದ ವನಸ್ ವನಸ್ ಇರ್ದಲ್ಲ. ಅಕಲ್ನ ಪಾತೆರ ಆತ್ ಶೋಕ್ ಇತ್ತುಂಡು. ದಾದ ಬೋಡು ಅಣ್ಣ? ಗೋಬಿ ಇಜ್ಜಕ್ಕ, ಚೈನೀಸ್ ಫುಡ್ ದಾಲ ಇಜ್ಜಕ್ಕ, ಒನಸು ಮಾತ್ರ ಅಕ್ಕ. ಕಜಿಪು ಸಾರು ದಾದಕ್ಕೆ ಅವು ಟೊಮೆಟೊ ಸಾರು ಕಡೆತ್ತಿದ ಕಡೆದು ಪಾಡ್ದಿನ ಅಕ್ಕ. ನಂಚ ಆತ್ ಶೋಕದ ಪಾತೆರ ಅದೇ. ಇಂದೇ ಹೋಟೆಲ್ ಹಿಡ್ದಲ್ಲ ಪಾತೆರ ಏತ್ ಶೋಕ್ ಇತ್ತಂಡು. ರೇಟ್ ಮಸ್ತ್ ಕಮ್ಮಿ, ಒನಸಿಗೆ 35 ರೂಪಾಯಿ. ಹಾಂ, ಭಾರಿ ಶೋಕ ಒನಸ್. ಟೊಮೆಟೊ ಸಾರು ಮಸ್ತ್ ಟೇಸ್ಟ್ ಇತ್ತುಂಡು. ಕಡೆದು ಪಾಡ್ದಿನ ಟೊಮೆಟೊ ಸಾರಿಗೆ. ತುಲೆ ಹೋಟೆಲ್ ಶ್ರೀನಿವಾಸ, ಎಲ್ಲ ಹೋಟೆಲ್ ತುಲೆ. ಆ ಬೊಕ ದಾದ ಪಂಡಂದು ಪೂರ ಉಂಡು. ಮಲ್ಲ ಮಲ್ಲ ಮೀನು, ಚಿಕನ್ ಸುಕ್ಕ, ಚಿಕನ್ ಐಟಮ್, ಬೊಕ ಬೈಟು ಸುಕ್ಕ ಪಂಡ 30 ರೂಪಾಯಿಗೆ ಚಿಕನ್ ಸುಕ್ಕ, ಅವು ಪೂರ ಉಂಡು. ಅದೇ. ಓ, ಶಾರದೆಗೆ ಸ್ಕ್ರೀನ್ ಹೋಯ್ಪು ಇರತ್ತೆ. ನಾಟಕಿ. ಅಂದ್, ಶಾರದೆಗೆ ಸ್ಕ್ರೀನ್ ಹೋಯ್ತದೆ ರೀ ಅಡ್ಡ ಅದೇ. ನಾಟಕಿ. ಇದು ನಮ್ಮ ಕಡೆಗೋಳಿ ಮುಲಿತ್ತೆ 12 ಗಂಟೆಗೆ ಶಿವದೂತ ಗುಲಿಗೆ ನಾಟಕ ಉಂಡು. ನಮ್ಮ ಕೊಡ್ಮನ್ ಶಾರದೆನ ಪ್ರೋಗ್ರಾಮ್ ಮೂಲಾಪುನು. ಮಂಗಳೂರು ದಸರಾ ಪೋದು ಬನ್ನಾಗ ಉಚ್ಚಿಲ ದಸರಾ ಪೋದು ಬರ್ಪಿನೆಡ್ಲ ಜಾಸ್ತಿ ಪೊರ್ತಾಂಡ್. ಮುರಣಾಳ 12 ದುಮ್ಮುಟು ದಿನಿ 12 ಕರಿಂಡ್ ಆವ ಪಂಡ. ಮಂಗಳೂರು ದಸರಾ ಇಡೆಗ್ ಮುಗಿಪುಗ. ಜೋಕುಲು ಕಾತೊಂದುಲ್ಲೆರ್. ದೋಕುಲು ದಾದ ದೋಕುಲು ಇನಿ ಅವಸ್ಥೆ ಬಸ್ಸ ಪಂಡ ಬಸ್ಸ. ಪಿರ ಪಿರ. ಮೂಲಾತ್ ಬರ್ಸ ಇಜ್ಜಾಂಡ ಅಂದ್. ಆಂಡ ಜೋಕಲ್ನ ತರ್ಪಾಲ್ ಪೂರ ಬೂರ್ದುಂಡು. ಆ?